ಆ ಟೈಮಿಡು ಪನ್ಪೇರು ಮಧೂರುಡು ಈತ ಪುಣ್ಯಕ್ಷೇತ್ರ ಇಂಚಿನ ಕ್ಷೇತ್ರ ಬಂಡ ಮೂಲು ಪಿಲೀಲ ದನಲ ಹುಲಿ ಮತ್ತು ದನ ಒಟ್ಟಿಗೆ ಕುಳಿತು ಆಡ್ತಾ ಇರುವಂಥ ಕ್ಷೇತ್ರ ಅಂತ. ಪಿಲೀಲ ಪೆತ್ತಲ ಒಳಾಣ್ಲ ಒಪ್ಪುಣ ಒಟ್ಟೊಟ್ಟಿಗೆ ತನಗೆ ಮುಳು ಆಂಡ ಯಾನ್ ಬಣ್ಣಾಗ ಮುಳು ಪಿಲೀಲ ದನಲ ಒಟ್ಟೊಟ್ಟಿಗೆ ಹೆಜ್ಜಾಣ ಒಂಜೆ ಕೊಂಜಿ ಮೇಲ್ಗೆ ಬರುವಂತ ಪಿಲೀಲ ದನಲ ಮುಳು ಕಂಡಾವಟೆ ಮುಳ್ಳು ಪಿಲಿಟಾಪುಜಿ ದನಕ್ಕೂ ದನಟಾಪುಜಿ ಯಾಂತ ಇಂದೇನಂಚ ಸುಧಾರ್ತಂದು ಪೋಪನಪ್ಪ ಒಂಜಿ ದುಡ್ಡು ಪಾಡಿನ ಕೆಲಸ ಒಂಜಿ ಪಿಲಿನ ದನಲ್ಲ ಒಟ್ಟೊಟ್ಟಿಗೆ ಮಾಡ್ಬಿಡ ಕೆಲಸ ಚರಿತ್ರೆ ಅವು ನಮ್ಮ ಮಧುರದ ಆ ಚರಿತ್ರೆಯನ್ನು ವಾಪಸ್ ನಮಕ ನೋಡು ಪಿಲೀಲ ದನಲ್ಲ ಒಟ್ಟಿಗೆ ಆವಡೋದು ಅನ್ಬಿಡ ಪಿಲೀಲ ಹೋರಾಟ ದನಲ ಹೋರಾಟ ಶೆಟ್ರೆ ಡಾಪುಜಿ ಬಟ್ರೆ ಡಾಪುಜಿ ಪುರೋಹಿತರೆ ಡಾಪುಜಿ ಇಂದೇನೆ ಅಂತು ಇನ್ನ ಇವಿ ವಿಚಿತ್ರವಾಯಿನೊಂದು ಕ್ಷೇತ್ರ ಭಾರಿ ಕ್ಷೇತ್ರ ಆಣಲ್ಲ ಅಕಳು ಗಣಪತಿ ಅಂಜಿದಕ್ಕೆ ತೋಂದುಲ್ಲೇರು ಶಿವ ಅಂಜಿದಕ್ಕೆ ತೋಂದುಲ್ಲೇರು ಪಂಡಾಕಳು ಸುತ್ತಾಲ ತೋಂದುಲ್ಲೇರು ಅಕಳು ಬೇತೆ ತುಪ್ಪನತ್ತ ಅಕಳು ಸುತ್ತಾಲ ತೋಂದುಲ್ಲೇರು ನಾಲ್ ಸುತ್ತಾಲ ಅಕಳು ತೋಂದುಲ್ಲೇರು ತೂದು ಎಂಕ್ಲೇನ್ಲೆ ತೊಂಬತ್ತೇರು ಅಕಳು ಈ ಪಿಲಿತ ದನತ್ತ ಫೈಟಿಂಗ್ ದನಡುಟ್ಟು ಇಂದೇನು ಸಮಾಧಾನ ಮಲ್ತಂದು ಪೋಡು ಖಾಲಿ ದನ ಪಾಂಡಯ ಒಂದು ನೆಲ್ಲ ಸಮಾಧಾನ ಮಲ್ತಂದು ಪೋಡು ಜನಕ್ಕಳು ಡಾಪಚಿ ಸುಮ್ಮನೆ ಈರು ಪಣ್ಣ ವಿಷಯ ಒಂಚೂರು ಸೇರ್ಸವನು ಮುಲ್ತಾಗ್ತೈತು ಹಿಂದುಲೆಗೆ ಒಗ್ಗಟ್ಟಿಜ್ಜಿ ಹಿಂದುಳ್ಳ ಒಗ್ಗಟ್ಟಿಜ್ಜಿ ನಮ್ಮ ಒರಿಯಕೊರೆನ ಕಾರು ಇಪ್ಪನ ಕೆಲಸ ನಮ್ಮ ತಂದಲ್ಲ ಒರಿಯಕೊರೆನ ಕಾರು ಒರಿ ಎಡ್ಡಾಣ ಕಾರು ಒಯ್ತು ಪಾಂಡು ದೆಂಜಿನ ಒಂಜಿ ಎಂದೆಟ್ಟು ಕುರುವೇಡು ಪಾಂಡ ಆಗ ಮುಚ್ಚಳ ಪಾಡೋದು ದೆಜ್ಜಿಗೆ ಅವು ಹಿಂದುಲೆಗೆ ಅಪ್ಲೈ ಆಗ್ಬಿಡು ಒಂಜೆತ ಕಾರು ಒಂಚೂರು ಮಿತ್ತು ಬಣ್ಣಗ ಒಂಜೆತ ಕಾರು ತಿರ್ದೊಯ್ಬಿಡು बीजेपी सीपीएम डापची सीपीएम बीजेपी डापची अच्छा बीजेपी निल्ल आपची बीजेपी ಒಟ್ಟಿಗೆ ಆಪಚಿ ಪೆತ್ತಲ ದನಲ್ಲ ಇತ್ತಲೆಗೋ ಆಪಚಿ ಸಿಪಿಎಂ ಒಟ್ಟಿಗೆ ಆಪಚಿ ಕಾಂಗ್ರೆಸ್ ಬಿಜೆಪಿಗೆ ಎಂಚಲ ಆಪಜೆ ಅವು ಪ್ರಶ್ನೆ ಬೇತೆ ಬಿಜೆಪಿ ಒಟ್ಟಿಗೆ ಫೈಟಿಂಗ್ ಮೇಲೆ ಬಿಜೆಪಿ ದಲ ಕಾಂಗ್ರೆಸ್ ಬರಡುಂದಿಜ್ಜಿ ಬರಡುಂದುಂಡ ಇಜ್ಜಿ ಮುಸ್ಲಿಂ ಲೀಗ್ಲ ಬರಡುಂದಿಜ್ಜಿ ಅಕ್ಳು ಪಾಪ ಅಕ್ಳನೇ ಕೆಲಸ ಮಲ್ತೊಂದುಲ್ಲೇರು ಅಕ್ಳನಾಥ ಒಗ್ಗಟ್ಟು ಏರೆಗಳಚ್ಚಿ ಅಕ್ಳನ ಮಕ್ಕಳು ಪಡ ನೆಂಚನ ಒಗ್ಗಟ್ಟು ಅಕ್ಳ ಒಗ್ಗಟ್ಟು ನಮ್ಮಡ ಇಜ್ಜಿ ನಮ್ಮ ಒರಿಯ ನೋಲ್ಬ ನಮ್ಮಡ ಉದಾರ ಮನಸ್ಸು ಇಜ್ಜಿ ಉದಾರ ಮನೋಭಾವನೆ ಇಜ್ಜಿ ನಮ್ಮ ಈ ಜನ ದಾಯ ಆಡಿ ಕೊರ್ಪುಂಡು ಮಾರೆ ಏನಾದ್ರು ಕೆಲವರಿಗೆ ಏನು ನಕಲು ಇಲ್ಲ ರೀ ಮೇರೆಗೆ ದಾನೆ ಮರಲ ಮಾರೆ ಮೇರೆ ಬೋದು ಅವಳು ಕಾಪು ಗೀತು ಕೊಡ್ತಾರಿಗೆ ದಾಯ ಕೊಡ್ತಾರೆ ಮೇರೆ ಮಧುರು ಗೀತು ಕೋಟಿಗಟ್ಟಲೆ ದಾಯ ಪಡೋದಿಲ್ಲೇರು ಗೊತ್ತಿಜ್ಜಿ ದಾಯ ಮರಲ ಅಂದ್ ಅಂಚೆ ಇನ್ನೂ ನಕಲಿಲ್ಲೇರು ಹಿಂದೇನು ಮಾತ ಸಾನೆ ಮಲ್ತಂದು ಪೋಡ ನಾವು ಜನಕ್ಕಳೇನು ಮಾತ ಸರಿ ಮಲ್ತಂದು ಪೋಡು ಆಡ ನರೇಂದ್ರ ಮೋದಿ ಇಂಜಿ ಕೆಲಸ ಮಲ್ತಾರೆ ನರೇಂದ್ರ ಮೋದಿ ಇಡೀ ಇಂಡಿಯನ್ ಒಟ್ಟಿಗೆ ಮಲ್ತಾರೆ ಗುಜರಾತ್ ಲೋಹ ಪುರುಷೇ ಬಂಡ ಸರ್ದಾರ್ ಪಟೇಲ್ ಆರು ಇಡೀ ಸ್ವಾತಂತ್ರ್ಯ ತಿಕ್ಕಿ ಬುಕ್ಕ ಕೆಲವು ಅವಳು ರಾಜ್ಯರು ನವಾಬ್ ನಕಲು ಮಾತ ಇತ್ತದು ಎಂಕ್ಲು ಇಂಡಿಯನ್ ಯೂನಿಯನ್ಗೆ ಸೇರು ಜಾವಣ್ಣರು ಎಂಕ್ಲು ಇಂಡಿಪೆಂಡೆಂಟ್ ಆದಪ್ಪ ಅಂದು ಸರ್ದಾರ್ ಪಟೇಲ್ ಖಡಕ್ ಆದ್ರು ಅಂತ ಬಂದು ಮಾತನೆಲ್ಲ ಇಂಡಿಯನ್ ಯೂನಿಯನ್ಗೆ ಸೇರ್ಸಾರು ಶಕ್ತಿ ಪ್ರಯೋಗ ಮಲ್ತದೆ ಈಗೇನು ಜರ ಪಂಡ ಶಕ್ತಿ ಪ್ರಯೋಗ ಮಲ್ತದೆ ಅಂಚಿನ ಸರ್ದಾರ್ ಪಟೇಲ್ ಬಂಡ ಆರು ಈಸ್ ಎ ಸಿಂಬಾಲ್ ಆಫ್ ಯೂನಿಟಿ ಆಫ್ ಇಂಡಿಯಾ ಇಂಡಿಯನ್ ಒಂಜೇ ಮಲ್ತನ ತಾಕತ್ತಿದ್ದನಾರು ಸರ್ದಾರ್ ವಲ್ಲಭಾಯ್ ಪಟೇಲ್ ಆರನ ನೆನಪಿಗೆ ಬಾಡದು ನರೇಂದ್ರ ಮೋದಿ ಗುಜರಾತ್ ಒಂಜಿ ಮೂರ್ತಿ ಮಲ್ತೇನೆ ಮಲ್ಲ ಶಶನ್ನ ಏರೇ ಗೊತ್ತು ಮಲ್ಲ ಒಂದು ಮೂಲು ನಮ್ಮ ಭರೂಚ್ ಎಲ್ಲ 2 ಸರ್ತಿ ಪೋತೆ ಮಲ್ಲ ಎತ್ತರದ ಇಂಡಿಯಾದ ಅತಿ ದೊಡ್ಡ ಮೂರ್ತಿ ಅದು ಐಕಾರ ಹೆಂಚಿನ ಮಲ್ತೇರು ಇಂದು ಇಡೀ ಇಂಡಿಯಾದಂದು ಎತ್ತ ನಮ್ಮ ಪರಿಸ್ಥಿತಿ ಆರು ಬಂಡೇರು ಪ್ರತಿ ಜಿಲ್ಲೆದಲ್ಲ ಅಂದಕ್ಕೆ ಲೋಹ ಬತ್ತೊಂದು ಬರಡು ಪ್ರತಿ ಜಿಲ್ಲೆದಲ್ಲ ದಿಸ್ ಮೂರ್ತಿ ವಿಲ್ ಬಿ ಎ ಯೂನಿಟಿ ಆಫ್ ಇಂದು ಎಂಚಿನ ದೇಶದ ಒಂದು ಯೂನಿಟಿದ ಪ್ರತೀಕವಾದ ಕೊಡು ಬಂದ ಆ ಮೂರ್ತಿಗೆ ಪ್ರತಿಯೊಂದು ಏರಿಯಾದಲ್ಲ ಸ್ಟೀಲ್ ಕಮ್ಮಿ ಆದತ್ತು ಆರು ಸ್ಟೀಲ್ ಮಾತ ತೆಗೆದಲ್ಲ ಬರಡು ಅನ್ನಿ ಒಂಜಿ ಫ್ಯಾಕ್ಟ್ರಿದ ಸ್ಟೀಲ್ ಯಾವ ಐಕ್ ಮಲ್ಪೆರೆ ಆರು ಬಂಡೇರ ತತ್ತು ಎಂಕ್ ಪ್ರತಿ ಜಿಲ್ಲೆದಲ್ಲ ಎಂಕ್ ಲೋಹ ಬರಡು ದಾಯ ಬಂಡ ಇಟ್ ಶುಡ್ ಬಿ ಎ ಸಿಂಬಾಲ್ ಆಫ್ ಯೂನಿಟಿ ಸ್ಟ್ಯಾಚ್ಯೂ ಆಫ್ ಯೂನಿಟಿ ಬರತ್ತೆ ಈಗ ಸ್ಟ್ಯಾಚ್ಯೂ ಆಫ್ ಯೂನಿಟಿ ಶಶನ ಊರ್ದ ಆರೋಪ ಏರಿಯಾ ಸೊ ಸ್ಟ್ಯಾಚ್ಯೂ ಆಫ್ ಯೂನಿಟಿ ಮಲ್ತಲೆ ಕಣೆ ಎಂಕೆ ನನ್ನ ಮೂಲ ಲಂಚನೆ ಆ ಪುರಾತನದ ದನ ಪೆತ್ತಲ ಪುಲಿಲ್ಲ
ಒಟ್ಟಿಗೆ ಮಲ್ಪೋಡ ಈ ಕ್ಷೇತ್ರವನ್ನು ಗಟ್ಟಿ ಮಲ್ತದ್ದು ಈ ಕ್ಷೇತ್ರ ಒಂಜಿ ಸಿಂಬಾಲ್ ಆಫ್ ಯುನಿಟಿ ನೋಕ್ ಮಲ್ಪೊಡು ಅನ್ಪುಣ ವಿಚಾರ ಹೆಂಗೆ ಬತ್ತಾನೆ ಕೈ ಚಪ್ಪಾಳೆ ಪಾಡ್ಲಿ ನಾನೇ ಸಿಂಬಾಲ್ ಆಫ್ ಯುನಿಟಿ ಹಿಂದುಲೇನು ಒಟ್ಟಿಗೆ ಮಲ್ಪಣಂಚಿನ ಕೆಲಸ ಹಿಂದೂ ಕ್ಷೇತ್ರಗಳೇನು ಎಡ್ಡೆ ಗಟ್ಟಿ ಮಲ್ತನ ಹಿಂದುಲು ಗಟ್ಟಿ ಆಪೇರು ಇಜ್ಜಿನ ನಮ್ಮ ಒರಿಯ ಕೊರೆಯನ ಕಾರು ಇಪ್ಪನೇ ಕೆಲಸ ಒರಿ ಮಲ್ತನೆಗೆ ಬುಕ್ಕೊರಿ ಟಿಕೆ ಮಲ್ಪುಣು ಒರಿ ಮಲ್ತನೆಗೆ ಬುಕ್ಕೊರಿ ಸಪೋರ್ಟ್ ಮಲ್ಪೇರೆ ಇಜ್ಜಿ ಯಾನ್ ಬೊಂಬಾಯ್ಡ್ ರಡ್ ಈ ಯೂನಿಟಿ ಆಫ್ ಸ್ಟ್ರೆಂತ್ ಬೊಂಬಾಯ್ಡ್ ಒಂಜಿ ರಡ್ ಮೀಟಿಂಗ್ ಮಲ್ತ ಎಂಗಳು ಕೆ ಶೆಟ್ರು ಪೂನಾಡು ಇಡೀ ಜವಾಬ್ದಾರಿಗೆ ತಂದಾರು ಮಲ್ತೇರು ಬೊಂಬಾಯ್ಡ್ ಎಂಕಲ್ ಬೇರೆ ಬಿ ಕೆ ಮದ್ದೂರು ಯಾನು ಜಯಸಾಗರ್ ಚೌಟ್ರು ಸಂಜೀವಣ್ಣೆ ಮುಖ್ಯವಾದ ಮಾತೆಲ್ಲ ಮಲ್ತದು ಬೊಂಬಾಯ್ದಾಕ್ಲೇನು ಮಾತ ಸೇರ್ಸಾದು ಐಟ್ ರಡ್ ಮೂಜಿ ಕಾರಣ ಒಂಜಿ ಮಧುರದ ಬಗ್ಗೆ ಅರಿವು ಮೂಡಿಸಾರೆ ಮಧುರದ ಬಗ್ಗೆ ತಿರಿಸಾರೆ ಮಲ್ತೀನಿ ಖಾಲಿ ದುಡ್ಡುಗೆ ಬಡದತ್ತು ಕಾಸಿಗೆ ಬಡದತ್ತು ಮಲ್ತೀನಿ ಎಂಗಳಿಗೆ ಮಾತೆಲ್ಲ ಸೇರ್ಸಾದು ಮಧುರದ ವಿಷಯ ತೆರಿಪಾದು ಮಧುರಿಗೆ ನಿಖಿಲ್ ಬರಡು ಮಧುರಿಗೆ ನಿಖಿಲ್ ಸಪೋರ್ಟ್ ಬೋಡು ಮಧುರ್ ಬಂಡ ಇಂಚಿನ ಕ್ಷೇತ್ರ ಆಯ್ತಾ ವಿವರ ಪಂಡದ ಎಂಕಲ್ ಪಂಡದು ನಿಖಿಲ್ ಆಯ್ನಾತ್ ನೆಕ್ ಯೋಗದಾನ ನಿಖಿಲ್ನ ಸಪೋರ್ಟ್ ಮಲ್ಪಲೆ ಎಂದು ಮಾಡಿದ್ದು ಒಂಜಿ ರಿಕ್ವೆಸ್ಟ್ ಮಲ್ತೀನಿ ಇಂದೇನು ಮಲ್ಪೆರೆ ಎಂಕ್ಲೆಗೆ ತಾಕತ್ತಿಜ್ಜಂದೆ ಮಲ್ತಿನತ್ತೆ ಹೋತನತ್ತೆ ಎಂಕಲ್ ಜನಕುಲ್ನಾಡೆ ಎಂಕ್ಲೆ ಜನಕುಲ್ನೊಟ್ಟಿಗೆ ಜೋಡಿಸಾರೆ ಪೋಯ್ನಿ ಸ್ಟ್ಯಾಚ್ಯೂ ಆಫ್ ಯುನಿಟಿಗೆ ಎಂಚಬ್ಬ ಜಿಲ್ಲೆದ್ದು ಬಂಗಾರ ಎಂದು ಲೋಹ ಪೋತನ ಅವೇ ಲೆಕ್ಕೊಡು ನಮಕು ಇಂದೇನು ಈ ಮಧುರದ ಕ್ಷೇತ್ರವನ್ನ ಬೊಂಬೈಡ್ ನಮ್ಮ ಜನತೆಗೆ ತೆರಿಪಾಡು ಪೂನಾಡು ನಮ್ಮ ಜನತೆಗೆ ತೆರಿಪಾಡು ಬೆಂಗಳೂರು ನಮ್ಮ ಜನತೆಗೆ ತೆರಿಪಾಡು ಆ ಮುಖೇನ ಒಂತೆ ಧನ ಸಹಾಯ ಬರ್ಪುಂಡ ಇಲ್ಲ ಮಲ್ಪುಗ ಅಂದ ಒರಿಯರಿಯೇ ಮಲ್ತೇನೆ ಬೊಡ್ಚಿ ಆ ವಿಷಯ ಎಂಕಲ್ ಮಲ್ತೇನೆ ಎಂಕಲ್ ದಾಲ ಒಂದು ಮಲ್ತೇನೆ ಹತ್ತವು ತೆರಿಸಾರೆ ಎರಡು ಮೂಜಿ ಕಾರಣದ ಮಲ್ತ ಅದೇ ಕೇಕೆ ಅಣ್ಣ ಮಂಚ ಸೊ ಅವು ಎಡ್ಡೆ ಸಕ್ಸಸ್ಫುಲ್ ಲಾಂಡ್ ಮಸ್ತ್ ಸಪೋರ್ಟ್ಲ ಎಂಕ್ಲ ಐತಿಕಂಡು ಜನಕ್ಕಳಿಗೆ ಅರಿವುಲಾಂಡ್ ಸಪೋರ್ಟ್ಲ ತಿಕಂಡು ಮಸ್ತ್ ಎಲ್ಲೆದ್ದು ಮತ್ತೆ ನಮ್ಮಲ್ಲ ಮಾತೆಲ್ಲ ಅನುದಾನ ಆಕಳ ಒಂದು ಕಂಟ್ರಿಬ್ಯೂಷನ್ ಕೊಡ್ತೇರು ಮಸ್ತ್ ದಿಗದಿತ್ತೆ ನಮಕ್ ಮಧುರದ್ದು ಹನಿಗೂಡಿ ಹಳ್ಳ ಅಂತ ಮನ್ಪೇರು ಅಂಚಾವ್ ಮಾತಾ ದಿಗದ್ದಲ್ಲ ದುಡ್ಡು ಬೈದನೆ ಬತ್ತದು ಇನಿ ದಾಲ ಹಣಕಾಸದ ಮೂಲ ಸಮಸ್ಯೆ ಇಜ್ಜಿ ಮಧುರದ ನಮ್ಮ ಬೇರೆ ಎಂಡೋಮೆಂಟ್ ಆಫೀಸರ್ ಯಾರು ಬಂಡೇರು ಚೀಫ್ ದಾಯ ಬಂಡ ಇಡೀ ಈ ಕಾಸರಗೋಡದ ಕ್ಷೇತ್ರಡು ಮಧುರು ಬಂಡ ಒಂದು ಎಡ್ಡೆ ಶ್ರೀಮಂತಿಗೆದ ಕ್ಷೇತ್ರ ಮೂಳು ಸಂಬಳದ ತೊಂದರೆ ಇಜ್ಜಿ ಯಾರು ಮಸ್ತ್ ದೇವಸ್ಥಾನಗಳು ಸಂಬಳ ಉಳ್ಳ ಪ್ರಾಬ್ಲಮ್ ಕೊರಿಯರೆ ನೂಲು ದಾಲಚ್ಚಿ ಮುಲ್ತದ ನಾವು ಬೇತೆಗೆ ಕೊರಳಿ ಆಂಡ ಮೂಲು ಮಲ್ತನ ಈ ಕೆಲಸ ಹೆಂಚಿನ ಮಂಡ ಈ ನಮ್ಮ ಕ್ಷೇತ್ರವನ್ನು ಗಟ್ಟಿ ಮಲ್ತನ ಇಡೀ ಮಧುರಿಗೂ ಕಾಸರಗೋಡು ಜಿಲ್ಲೆ ಮತ್ತು ಅಂಚಿದ ಪರಿಸರದ ಜಿಲ್ಲೆಗಳು ಈ ಕ್ಷೇತ್ರ ಅತ್ಯಂತ ಪ್ರಸಿದ್ಧವಾದ ಕ್ಷೇತ್ರ ನಂಬಿಕೆ ಇತ್ತನ ಕ್ಷೇತ್ರ ಮಾತ ಅಂದೇನೊಂಜಿ ಗಟ್ಟಿ ಮಲ್ತನ ಇಡೀ ಹಿಂದೂ ಸಮಾಜನು ಗಟ್ಟಿ ಮಲ್ತನ ಕಾಪಾಡು ಉದ್ದೇಶ ಮಲ್ತ ಅಲ್ಟಿಮೇಟ್ಲಿ ಸುಮ್ಮ ನೀರು ಬಣ್ಣ ಪಾತೆರವು ಹಿಂದೂ ಸಮಾಜನ ಗಟ್ಟಿ ಮಲ್ಪಡು ಹಿಂದೂ ಸಮಾಜನ ಒಗ್ಗಟ್ಟು ಮಲ್ಪಡು ನಮಕ್ಕೂ ಜನಕ್ಕಳು ಸ್ವಂತವಾದ ಮನಸ್ಸು ಮಲ್ಲೆ ಮಲ್ತು ಕೊರ್ಪುಳ್ನಜ್ಜರು ಇತ್ತೆ ಮುಸ್ಲಿಮ್ಡು ತೆತ್ತೂಲೆ ಅಕ್ಲು ಪ್ರತಿಯೊರು ಇಲ್ಲ ಎಡ್ಡೆ ಸಂಪಾದನೆ ಮಲ್ತಾರೆ ಒಂದು 2% ಅಕ್ಲು ಪಾಪದಾಕ್ಲೆ ಕೊರಡೊಂದು ಉಂಡಿಗೆ ಕೇಳಲೆ ಇತ್ತೆ ಮುಖ್ಯವಾದ ಇತ್ತೆ ಈ ಟೈಮ್ಡು ಅಕ್ಲು ಪಾಪದಾಕ್ಲೆಗೆ ಒಣಸು ಕೊರಿಯರ್ ಎಂದು ಕೊರಿಯರ್ ಅಕ್ಲು ಕೊರ್ಪೇರು ನಮ್ಮೆಡು ಕೊರ್ಪೇರಾ ನಮ್ಮೆಡೋರಿಗೆ ಕೊರ್ಪಿನ ಕಾರು ಬುಕ್ಕೊರಿ ವೈಪುನು ಬುಕ್ಕೊರಿ ವೈಪುನು ಆಯ್ತು ದಾಯ ಕೊರ್ಪುನು ಬೇಗದಲ್ಲ ಕಸು ಬೀಜ ಹಾಂ ಹೆಂಗೆ ಬಂದ್ಬಿಡಕ್ಲು ಉಳ್ಳೇರ ಈ ಅವಳು ದಾಯ ದುಡ್ಡು ಬಾಡ್ನ ಆತ ಮೂಲ ದಾಯ ದುಡ್ಡು ಬಾಡ್ನಿ ಹಾಂ ಅಪ್ಪಣ್ಣರೇ ಜಾಸ್ತಿಂದು ಆತ ನಾನು ಯಾರು ಒಂಜೆ ಬಂದ್ಬಿಡು ಒಂಜೆ ಹೆಂಚಿನ ಬಂಡ ನಮ್ಮ ಜೀವನೋಡು ಸಂಪಾದನೆ ನಾವು ಮಲ್ದ ಮಲ್ಲೆಡಾಡು ಎಲ್ಲೆಡಾಡು ಮೀಡಿಯಮ್ ಫ್ಯಾಮಿಲಿ ಆದಪ್ಪು ರಿಚ್ ಫ್ಯಾಮಿಲಿ ಆದಪ್ಪು ಮಲ್ಟಿ ಸೂಪರ್ ರಿಚ್ ಫ್ಯಾಮಿಲೀಸ್ ಆದಪ್ಪು ಯಾನು ಇಟ್ಟು ಉಲ್ಲೆಂದ ಹೆಂಗೆ ಗೊತ್ತಿಚ್ಚಿ ಅಂತೂ ರಿಚ್ ಫ್ಯಾಮಿಲಿ ಅಲ್ಲೊಳ್ಳೆ ನವ ಸಂಪಾದನೆ ಮಲ್ತನ ದುಡ್ಡು ಸಮಾಜವಂತೆ ಬೋಡು ಸಮಾಜವು ಪೂರ ನಮ್ಮ ಜೋಕ್ಲೆಗೆ ಕೊರಡು ಹೆಂಗೆ ಎನ್ನಲೆ ಕೊಡು ಪೂರ ನಮ್ಮ ಜೋಕ್ಲೆ ಕೊರಡು ದಾಲಚ್ ದಾಯ ಬಂಡ ಎಂಕ್ಲೆಗೆ ಎಂಕಲ್ ಅಪ್ಪ ಮೇದಾಲ ಕೊಡ್ತಿದ್ದೀರಿ ಎಂಕಲ್ 500 ರೂಪಾಯಿ ಮತ್ತೊಂದು ಬೊಂಬೈಗೆ ಹೋಗ್ತಾನೆ ಯಾ ಮಂಡೆ ಯಾಕಲ್ಲ ಪ್ರಾಪರ್ಟಿ ಇಲ್ಲ ಅವಳು ದಾಲಚ್ 2-3 ಎಕರೆ ಜಾಗ ನನ್ನ ಎತ್ತನ ಕಣ್ಣನ ತೋಟನ ಅಂತ ಐಟು ದಾಲ ಇನ್ಕಮ್ ಹೆಚ್ಚು ಐನೈತೆ ಎಂಕಲು ಮಲ್ಲ ವಿಸ್ತಾರ ಎಂಕಲೇ ಮಲ್ತೀನಿ ಎಂಕಲೆದ್ದು ಪಿತ್ರಾರ್ಜಿತವಾಯಿನ ಸೊತ್ತು ಎಂಕಲೇ ವಹಿಸಿ ನಮ್ಮ ಸಂಪಾದನೆ ಮಲ್ತನ ಸೊತ್ತುಂಡು ಐಕೆ ಏರೆಗಳ ಪಾತ್ರ ರೈಟ್ ಇಚ್ಚಿ ಈ ಅವಳು ದಾಯ ಕೊರ್ನಿ ಆ ಕ್ಷೇತ್ರಗೂ ದಾಯ ಕೊರಿಯ ಈ ಕ್ಷೇತ್ರಗೂ ದಾಯ ಕೊರಿಯ ಅವಳು ದೇವಸ್ಥಾನ ಕೊರಿಯ ಆ ಆಶ್ರಮಕ್ಕೆ ದಾಯ ಕೊರಿಯ ಈ ಆಯಗೆ ದಾಯ ಕೊರೊಂದಿಲ್ಲ ಈ ಆಲೆಗೆ ದಾಯ ಕೊರೊಂದಿಲ್ಲ ಆಲೆಗೆ ದಾಯ ಕೊರೊಂದಿಲ್ಲ ನಿಖಿಲಿಗೆ ಅಧಿಕ ಪ್ರಸಂಗದಾಯ ಅನ್ಪಿನ ಏರೇ ಕೊರ್ಪುಲ್ಲ ನಮ್ಮ ರೈಟ್ ಇಟ್ ಈಸ್ ಮೈ ಅರ್ನಿಂಗ್ ಐ ವಿಲ್ ಗಿವ್ ವೆರ್ ಎವರ್ ಐ ವಾಂಟ್ ಇಟ್ ಈಸ್ ಮೈ ರೈಟ್
ಎನ್ನ ರೈಟ್ ನಿಗ್ಲಿಕ್ಕೆ ಎನ್ನ ಹಕ್ಕೇಜ್ ವಾ ದೇವಸ್ಥಾನ ಏತು ಕೊರಿಯರು ದಾಯ ಕೊರಿಯರು ಆಯಗ ದಾಯ ಕೊರಿಯರು ಆಳೆಗೆ ದಾಯ ಕೊರಿಯರು ಇಟ್ ಈಸ್ ಮೈ ರೈಟ್ ಮೈ ಇನ್ಕಮ್ ಊರಿನೇನು ಅಟ್ಲೀಸ್ಟ್ ಒಂದು 80% ಜೋಕ್ಲೆಗೆ ದೀಪ ದಾಲ ಪೂರ ಪಟ್ಟು ಜಾಯಂಕ್ಲು 80% ಜೋಕ್ಲೆ ದೀಪ ಮಾತಾ ಕೊರದ್ದ ಇಜ್ಜಂದೆ ನಮ್ಮ ಕೇವಲ ಜನ ಸಂಪಾದನೆ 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 ಮಲ್ತದೆ ಆ ಪತ್ರಕರ್ತಗೆ ಉತ್ತರ ಹೆಂಚಿನ ಎತ್ತಿನ ಮಂಡ ಯಾನು ಸಂಪಾದನೆ ಮಲ್ತಾರೆ ಅನ್ನೋ ಒಂದು 200 ಕೋಟಿ 300 ಕೋಟಿ 500 ಕೋಟಿ ಇತ್ತಂದ ఆయన ಪೂರ ಅನ್ನ ಜೋಕ್ಲೆಗೆ ಬಿಡ್ದು ಪೋಡು ದಾಲಾಕ ಅಂದು ಇಚ್ಚಿ ಉಂಡ ಅಕ್ಕಲ ಸಂಪಾದನೆ ಮಲ್ಪಡಂತೆ ಎನ್ನ 500 ಕೋಟಿ ಇತ್ತಂದ್ರೆ 400 ಕೋಟಿ ಅಕ್ಕಲಿಗೆ ಯಾವ ಜಾ ಒಂದು 10 ಕೋಟಿ ಡಿಸ್ಟ್ರಿಬ್ಯೂಟ್ ಮಲ್ 100 ಕೋಟಿ ನಾನೇ ಎರಡು ಮಲ್ಪ ಮಾತಾ ಮಲ್ತದು ತಾನಲಾಯಿನ ಅನುಭವ ಪಡೆಯರೆಜ್ಜಿ ಲಾಸ್ಟ್ಗೆ ಆ ಜೋಕಲೆ ಕೊರ್ದು ಹೋಗ್ನು ಆ ಜೋಕಲಲ್ಲೇ ನಿಗ ನೆನಪಿಲ್ಲ ದೀಪ 4 ದಿನ ನೆನಪಿದೀವ ಅಣ್ಣ ಅಂಚಾದ ನಾವು ಮಲ್ತಾನೆ ಕೆಲಸ ಇಂಚಿನಂದು ಹತ್ತು ಟೈಮ್ ಅಣ್ಣ ಹೆಜ್ಜ ನಾವು ಮಲ್ತಾನೆ ಇನ್ಕಮ್ದ ಒಂಜಿ ಪಾರ್ಟ್ ಒಂಜಿ ಸೆಕ್ಷನ್ ನಮ್ಮ ಪಬ್ಲಿಕ್ ನಮ್ಮ ಹಿಂದೂ ಸಮಾಜಕ್ಕೆ ಬಾಡೋದು ಯಾರು ಮಲ್ತಾನೆ ಹಿಂದೂ ಸಮಾಜಕ್ಕೆ ಬಾಡೋದು ರವಿ ಅಣ್ಣ ಮನೋರಣ್ಣ ಸ್ವಾಗತ ನಿಕ್ಲೆಗೆ ಧನ್ಯವಾದ ಥ್ಯಾಂಕ್ ಯು ವೆರಿ ಮಚ್ ವೆಲ್ಕಮ್ ಇತ್ತೆ ಬತ್ತನ ರೆಡ್ಡು ಮಹಾ ವ್ಯಕ್ತಿಗಳು ರವಿ ಅಣ್ಣ ಇತ್ತೆ ಬತ್ತ ಅವಳು ಕುಳ್ಳ ಮಹಾ ರೆಡ್ಡು ವ್ಯಕ್ತಿಗಳು ಎನ್ನ ಆತ್ಮೀಯ ಸಾಯಿ ಪ್ಯಾಲೇಸ್ ಅನ್ಬಿಡ ಮಲ್ಲ ಹೋಟೆಲ್ದ ಸಮೂಹ ಉಂಡು ಅಕ್ಕಲ್ದ ಸಾಯಿ ಪ್ಯಾಲೇಸ್ ಅಕ್ಕಲ್ನ ಯಾನು ಕಾಪದ ವಿಷಯತ್ತೆ ಪಂಡೆ ರವಿಯಣ್ಣ ಕಾಪುಡು ಭಾರಿ ಮಲ್ಲ ಇಂದು ಮಲ್ತದೆ ಈತ ಗಡ್ಡ ಬಿಡದು ತೇರಾರು ಕಾಪದ ಒಂದು ಕ್ಷೇತ್ರ ಪೂರ ಆನೇಟ ಒಂಜಿ ಸನ್ಯಾಸ ಜೀವನ ಮಲ್ತೊಂದು ಕಾಪುಗು ಮಹತ್ಕಾರ್ಯ ಮಲ್ತಾರೆ ನಿಖಿಲ್ ಭಾರಿ ಅಡ್ಡೆ ಕೆಲಸ ಮಲ್ತಾರೆ ಆರು ಮಿತ್ತವಲೆ ಇದೆಲ್ಲ ತುಂಬಲೆ ಯಾರು ಸೀಟ್ ಉಂಟು 2 ಜನ ಬಲೆ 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 ರವಿ ಅಣ್ಣ ಮನೋರಣ್ಣ ಇಕ್ಲೆಗೆ ಸ್ವಾಗತ ಬಲೆ ಬಲೆ ಕಂಟಿನ್ಯೂ ಸೊ ರವೀಣ್ಣ ಸ್ವಾಗತ ನಗಿಬಲೆ ಬ್ರದರ್ಸ್ ಅಕ್ಲೆ ಬಾರಿ ಮಲ್ಲ ಸಮಾಜ ಸೇವೆಗಳು ಬಾರಿ ಮಲ್ಲಂಜಿ ಕ್ಷೇತ್ರದ ಮಹತ್ ಕಾರ್ಯ ಮಲ್ತಾರೆ ಕಾಪುದ ಕ್ಷೇತ್ರದ ಐಟಿ ಅಲ್ಲೊಂಚೂರು ಎನ್ನಲ್ಲ ಒಂಜಿ ಎಲ್ಲಿ ಅಳಿಲ ಸೇವೆ ಅನ್ನು ಮಲ್ತೆ ಕಾಪುಡು ಅಳಿದ ಸೇವೆ ಮಲ್ತನೆಕ್ಲ ಕೆಲವರೇ ಟೀಕೆಲ್ಲ ಮಲ್ತೇನೆ ಹೆಂಗೆ ಸೊನ್ಯನು ಅಂಚ ಎನ್ನ ಜೀವನದ ಉದ್ದೇಶ ಯಾನು ಮುರಣಿಯ ಪತ್ರಕರ್ತೆ ಪನ್ನೆ ಇತ್ತ ಉದ್ದೇಶ ಅಂಜನದು ಯಾನು ಮನ್ಪೆ ಲಾಸ್ಟ್ಗೆ ಫೈನಲ್ ಐ ಥಿಂಕ್ ಎಂಡಿಂಗ್ ಇಟ್ ನಮ್ಮ ಮಲ್ತನ ಸಂಪಾದನೆದ ಒಂಜಿ ಪರ್ಸೆಂಟೇಜ್ 1% ಅಲ್ಲ ನಮ್ಮ ಸಮಾಜಕ್ಕೆ ಕೊರಡು ಅನ್ಪಣ ಎನ್ನ ಉದ್ದೇಶ ಹೆಂಗೆ ಖುಷಿ ಆಪಣು ಇಟ್ ಈಸ್ ಮೈ ಹ್ಯಾಪಿನೆಸ್ ಹೆಂಗೆ ಖುಷಿ ಉಂಡೈಟ್ ಮಲ್ಪೆರೆ ಖುಷಿ ಇತ್ತದ ಯಾರಲ್ಲ ಪ್ರೆಷರ್ ಬಾಡೋದು ಮಲ್ಪನತ್ತು ಮೂಲತ ಯಾರಲ್ಲ ಪ್ರೆಷರ್ ಬಾಡ್ಯಾರ ಇತ್ತು ಬಾಡ್ಲೇಂದು ಗೋಪುರ ಮಲ್ಪಲೆ ಅವ ಮಲ್ಪಲೆ ಕೆಲವರನ್ನು ಮೇರ್ದನ್ನ ಪುದಾರಿಗೆ ಮಲ್ಪನ ಹೆಂಗೆ ವಾ ಪುದಾರ್ಲ ಹೊಡ್ಚಪ್ಪ ಪುದಾರ್ ತನ್ನಾತಿಗೆ ಮನ್ನ ಆಡೋದು ಬರ್ಪಣು ಪುದಾರಿಗೆ ಮಲ್ಪನತ್ತು ಮೂಲು ಇಂಚೋಗಿ ಬಂದಾಗ ಅವಳು ಐತ ದೇವಸ್ಥಾನದ ಸುತ್ತ ಅಲ ನೆಲ ಮಣ್ಣು ಧೂಳು ಮಾತಾಡು ಅಪ್ಪ ಏನು ಕೂಡ್ಲೆ ಬಂಡೆ ಕೊಂಜಿ ಕವನ ಮಲ್ಪಗ ಅಂತ ಕಂಡಿಗೆರೆ ಅಂದೈತೆ ಇಂಟರ್ಲಾಕ್ ಬಾಡ್ದು ಇಂಕೆ ಹೆಂಚಿನ ಪುದಾರ್ ಬರೆಯರುಂಡುವೆ ಉಂಡ ಗೋಪುರದ ದಂಡ ಪುದಾರು ಇಂಟರ್ಲಾಕ್ ನೆಲಕ್ಕೆ ಇಂಟರ್ಲಾಕ್ ಬಂಡೆಗೆ ಹೆಂಗೆ ಪುದಾರ್ದೆ ಪುದಾರ ಹಣ್ಣು ಒಂಜಿ ಮಲ್ಲ ಗುಡ್ಡೆ ಇಡ್ಬೋದು ಮಲ್ಲ ಒಂಜಿ ಮೂರ್ತಿ ಮಲ್ತದೆ ನಾನು ಅವು ಹಣ್ಣ ಪುದಾರ ಹಾಪುನು ಇಂಜಿನ ಹಂಪನ್ ಕಟ್ಟೆ ಇಡ್ಬೋದು ಒಂಜಿ ಮಲ್ಲ ಟವರ್ ಮಲ್ಪಡು ಸದಾಶಿವ ಶೆಟ್ಟಿ ಟವರ್ ಅವಳು ಮಲ್ಲ ಪುದಾರ ಹಾಪುನು ಎಂಕಲು ವಾ ಪುದಾರಗಳ ಮಲ್ತೇನೆ ಹತ್ತು ಎಂಕಲು ಮಲ್ತೇನೆ ದಯ ಬಂಡ ಎನ್ನ ಖುಷಿ ಎಂಕ್ ಸಮಾಜ ಒಂಚೂರು ಕಂಟ್ರಿಬ್ಯೂಷನ್ ಕೊರಡು ಸಮಾಜ ಒಂಚೂರು ಎಡ್ಡೆ ಆವಡು ಮಸ್ತ್ ಜನಕ್ಕಳು ಪಾಪದಾಕಲು ಬಡವೇರು ಬಂಗೋಡು ಇತ್ತನಾಕಲು ಸೀಕ್ ಮಸ್ತ್ ಇದೆ ಕ್ಯಾನ್ಸರ್ ಪೇಷಂಟ್ ಮಸ್ತ್ ಬರೋದಿಲ್ಲ ಕ್ಯಾನ್ಸರ್ ಪೇಷಂಟ್ ನಾಕಲು ಖರ್ಚಿಗಿಚ್ಚಿ ಅಂಚಿನ ಮಹಾ
ದಲಿತರನ್ನ ಬಂಗೋಡಿ ಇತ್ತನಕಲ್ನ ಇಲ್ಲಲ್ಲ ಕ್ಯಾನ್ಸರ್ ಪೇಷಂಟ್ ಬುಕ್ಕಾಕ್ಲಿಕ್ಕೆ ಅವಳು ಖರ್ಚು ಮಲ್ಪೇರೆ ದುಡ್ಡಿಜ್ಜಿ ಚಿಕಿತ್ಸೆಗೆ ದುಡ್ಡಿಜ್ಜಿ ಇಲ್ಲ ಕರಿಯರ ದುಡ್ಡಿಜ್ಜಿ ಪೊಂಜವು ಹೌಸ್ ವೈಫ್ ಇಲ್ಲ ರಡ್ ಮೂಜಿ ಜೋಕುಲು ಪೊಂಜೋಕುಲು ಶಾಲೆ ಬಂದುಲ್ಲೇರು ಅಂಚಿನೇಕಲ ನಮ್ಮ ಸಹಕಾರ ಮಲ್ಪುಜ ಹಿಂದುಳು ಇಂಚೊಗೋರಿ ಫಯಾಜ್ ಬಣ್ಣದವ್ರಿ ಮುಸ್ಲಿಂ ವ್ಯಕ್ತಿ ಆಗಲಿ ಕಲೆಕ್ಷನ್ ಮಲ್ತದೆ ಮೂಳೆ ಎಂದೇ ಮುಟ್ಟದ ಒಂಜಿ ಎಂಚಿ ರೈ ಪ್ರಶಾಂತ್ ರೈ ಮಾಡಿದ ವಾಟ್ಸಪ್ ಮಾತ ಬತ್ತಾನ ನಮ್ಮ ಏತ ಕಲೆಕ್ಷನ್ ಆಂಡ ಆಯ್ ಫಯಾಜ್ ಬಣ್ಣದ ಒಂಜಿ ಮುಸ್ಲಿಮು ಮೇರೆ ಬಡದು ಪ್ರಶಾಂತ್ ರೈ ಬಂಡ ಬಂಟೆ ನಾವು ಬಂಟ್ರನಾಗ್ಲೇತ ಕಲೆಕ್ಷನ್ ಮಲ್ತ ನಾಲೆಜ್ ಆಯ್ ಕಲೆಕ್ಷನ್ ಮಲ್ತದ ಒಂಜು ವಾರೋಡು 75 ಲಕ್ಷ ಮಲ್ತೆ 75 ಲಕ್ಷ ಒಂಜು ವಾರೋಡು ಒಂಜಿ ಹಿಂದೂ ಮುಸ್ಲಿಂ ಅಲ್ದ್ರಿ ಮಲ್ತದು ಒಂಜು ವಾರ ಕರೀದಾನಾಗ ಒಂಜಿ ಸೆಕೆಂಡ್ ಲಾಸ್ಟ್ ಫೈನಲ್ ಮೆಸೇಜ್ ಮಾಡಿ ನಾನು ಎಲ್ಲೆದು ಕೇರಳ ಪಾಡೊಡ್ಚಿ ಎಂಕಲ ಕಲೆಕ್ಷನ್ ಟಾರ್ಗೆಟ್ ಆಂಡ್ 75 ಲಕ್ಷ ಕಲೆಕ್ಷನ್ ಆಂಡ್ ಐನು ಎಂಕಲ್ ಪ್ರಶಾಂತ್ ರೈ ಕೊರೊಂದಿಲ್ಲ ಅಂದು ದಿಸ್ ಈಸ್ ಹಾರ್ಟ್ ಮುಸ್ಲಿಂ ಹಿಂದೂ ನತ್ತು ಇರ್ಮನ್ಲಗಣೆ ಸೊ ಅಂಚಿನ ಮನೋಭಾವ ನಮ್ಮಡೈಚ್ ನಮ್ಮ ಖಾಲಿ ದುಡ್ಡು ಮಲ್ಪುನು ತನ್ನ ಪ್ರಾಪರ್ಟಿ ಜಾಸ್ತಿ ಮಲ್ಪುನು ತನ್ನ ದುಡ್ಡು ಜಾಸ್ತಿ ಮಲ್ಪುನು ಸಮಾಜವು ನಮ್ಮ ಕೊರಿಯರ ನಮಕ್ ಮನಸ್ಸೇ ಬರ್ಪುಜಿ ಮನಸ್ಸು ಹೊತ್ತಲ್ಲ ಕೆಲವರಿಗೆ ಖುದ್ದು ಮನಸ್ಸು ಹೊತ್ತನ ಬುಡಿದೆಲ್ಲ ಉಡುಪುಜರು ಬುಡಿದಿ ಉಣ್ಣ ಮಗೆ ಉಡುಪುಜಿ ದಾಯ ಗಿರೆಗೆ ಸಮದ ಹೀರೆಗೆ ತರೆ ಮಂಡೆ ಸಮಂಡ ದಾಯ ಕೊರೊಂದಿಲ್ಲ ಅಂಚ ಇಂದು ನಮ್ಮ ಮನೋಸ್ಥಿತಿ ನಾವು ಕಾಪುಜಿ ಕೊಂಜೋಳ್ನ ನಿಖಲಲ್ಲ ರೋಲ್ ಉಂಡಾಯ್ತು ಬುಕ್ ಕೊರೆ ಉಡುಪುಜರು ಕೆಲವರು ಸೊ ನಮ್ಮ ಕೊರ್ಪುನ ಆತೆ 80% ಆನ್ಲ ಫ್ಯಾಮಿಲಿಗೆ ಬೋಡು ಅಕ್ಲೆಗೆ ಓಕೆ ಬಾಕಿದ ಒಂಜಿ 20% ಆನ್ಲ ನಮ್ಮ ಧರ್ಮ ಕಾರ್ಯವು ಬಡದು ನಮ್ಮ ದೇಶಕ್ಕೆ ಬಡದು ನಾವು ಪುಟ್ನ ದೇಶಕ್ಕೆ ಬಡದು ನಮ್ಮ ಜನನ ಮತ್ತನ ಆ ಹಿಂದೂ ಧರ್ಮಕ್ಕೆ ಬಡದು ನಮ್ಮ ಖರ್ಚು ಮಂತೆ ಕಂಟ್ರಿಬ್ಯೂಷನ್ ಮಲ್ತದೆ ಧರ್ಮವನ್ನು ಗಟ್ಟಿ ಮಲ್ಪನಂಚ ಕೆಲಸ ಧರ್ಮೋ ರಕ್ಷತಿ ರಕ್ಷಿತ ಧರ್ಮವನ್ನು ನಮ್ಮ ರಕ್ಷಣೆ ಮಲ್ತನ ಧರ್ಮ ನಮ್ಮನ್ನು ರಕ್ಷಣೆ ಮಾಡ್ಬಿಡು ಒಂದೊಂಜಿ ಪಾತ್ರ ಅಂಚಾದುಪ್ಪನಾಗ ಈ ದುಡ್ಡು ಕೆಲವರು ಕಟ್ಟದು ಆಸ್ತಿ ಮಲ್ತು ಲಾಸ್ಟ್ ಗನ ಬಿಡ್ದು ಜೋಕ್ಲೆ ಬಿಡ್ದು ಹೋಗಿ ಜೋಕ್ಲು ಒಂಜಿ 4 ದಿನ ಎಲ್ಲ ಬುಲಿ ಪೂಜಾರಿ ಇತ್ತದ ಕಾಲೋಡು ಕ್ರಿಯಾಕರ ಮಲ್ತು ಉಡುಪೇರು ಬುಕ್ಕ ಮರತು ಉಡುಪೇರು ವಾಟ್ ಯು ಹ್ಯಾವ್ ಅರ್ನ್ ಐಟ್ ನರಮನಿ ಪ್ರತಿಯೊಲ್ಲ ಸಯ್ಯರುಂಡು ವಾರಂಡತ ಐದರ್ ಯು ವಿಲ್ ಗೋ ಟು ಹೆವನ್ ಆರ್ ಯು ವಿಲ್ ಗೋ ಟು ಹೆಲ್ ಬ್ಲಡ್ ಒಂಜ ಸ್ವರ್ಗ ಹೋಪಾರೆ ಒಂಚೂರು ದಾನ ಧರ್ಮ ಎಡ್ಡೆ ಮಲ್ತದ್ದು ಸಂಬಂಧ ಮಲ್ತದ್ದು ಮೆತ್ತು ಇಜ್ಜಿನ ನರಕೋ ಹೋಪಾರೆ ನರಕೋ ಮಂಡ್ಲ ತೊಂದರೆ ಇಜ್ಜಿ ಅವಳು ನಿಕಲ್ನ ಒಟ್ಟಿಗೆ ಎತ್ತನಕಲ್ ಮಸ್ತ್ ಜನ ಉಳ್ಳೇರು ಅವಳು ಕಂಪೆನಿ ನರಕೂಡ ಜಾಸ್ತಿ ಜನ ಉಳ್ಳೇರು ಕಂಪೆನಿಗೆ ಸ್ವರ್ಗ ಹೋಪನಕಲ್ ಭಾರಿ ಕಮ್ಮಿ ಸ್ವರ್ಗ ಹೋಗ್ಬಾರ್ದು ಅಲ್ಲಿ ತೊಂದರೆ ನಿಜ್ಜೆ ಯು ಆರ್ ಹ್ಯಾಪಿ ಆ ಚಂದು ಬುಕೊಂಜಿ ಮೂಜಿನ ಕ್ಯಾಟಗರಿ ಉಂಡು ಸ್ವರ್ಗಗಳು ಒತ್ತುಜಿ ನರಕಗಳು ಒತ್ತುಜಿ ಅವಳುಂಡು ಮೂಲೆ ಆತ್ಮ ಅದು ತಿರುಗೊಂದುಂಡು ಕುಲೆ ಅದು ತಿರುಗೊಂದುಂಡು ಕುಲೇನು ತೂತಾರ ನಿಗ್ಲೇರಲ್ಲ ಯಾನ್ ತೂತೆ ಕೂಲೆ ಅದು ತಿರುಗೊಂದುಂಡು ಆತ್ಮ ಅವು ಸೈತನವಳ ಒಳ್ಳೆ ಆಕ್ಸಿಡೆಂಟ್ ಆಗಿನವಳ ಆತನವಳ ಅಲ್ಲ ಸ್ಮಶಾನದವಳು ತಿರುಗೊಂಡು ರಾತ್ರಿ 12 ಗಂಟೆಯಿಂದ 4 ಗಂಟೆದ ಟೈಮ್ ಆಯ್ತು ಯಾನ್ ತೂತೆ ಆ ಟೈಮ್ ಇಡುವ ತಿರುಗೊಂದುಂಡು ಅವು ದಾಯ ತಿರುಗೊಂದುಂಡು ಅತೃಪ್ತ ಆತ್ಮ ಅವು ಎಡ್ಡೆಲ್ಲ ಮಲ್ತಿಜಿ ಪರಿಕೆ ಹಾಳ ಮಲ್ತಿಜಿ ದಾಲ ಮಲ್ತಿಜಿ ಅವು ಡಿಡ್ ನಥಿಂಗ್ ಅವು ಕುಲೆ ಅದು ತಿರುಗೊಂದುಂಡು ಏರಣ್ಣು ಉಪದ್ರ ಹೊಡ್ಕೊಂಡು ಹೆಚ್ಚಿನ ತನ್ನಾತೆಗೆ ತಿರುಗೊಂಡು ಬಿಳ್ತೊಂದು ಬಂದುಪುಣು ಈ ಕೂಲೆ ಬಿಳ್ತೊಂದು ಬಂದುಪುಣು ಈ ಕೂಲೆ ದಾಯ ಬಿಳ್ತೊಂದು ಪುಣು ಕೂಲೆ ಬಿಳ್ತೊಂದು ಬಂದು ದಾಯ ಬಂಡ ಯಾನ್ ದಾಲ ಮಲ್ತಿಜಿ ಇಂದು ದಾಲ ಏನು ಮಲ್ತಿಜಿ ಆ ಸೊತ್ತನ್ನು ಪೂರ ಜೋಕ್ಲೆ ಕೊರ್ದು ಬರ್ತಾರೆ ಜೋಕ್ಲ ಅವನು ಎಂಜಾಯ್ ಮಲ್ತೊಂದಿಲ್ಲ ಆ ದುಡ್ಡು ಮಲ್ತನ ಆಸ್ತಿದ ಆ ದುಡ್ಡದೇನು ಅವು ಎಂಜಾಯ್ ಮಲ್ತೊಂದು ನಾನು ನೆಕ್ ಬೇಜಾರಾಪುಣಿ ಯಾನ್ ಪಕ್ಕಡಿದ ಎಂಜಾಯ್ ಮಲ್ತಿ ಜತ್ತ ಮಾರ ಎನ್ನ ಜೋಕ್ಲೈನ್ ತಿಂದದು ಬಾರಿ ಖುಷಿ ಇಟ್ಟು ಮಜಾ ಮಲ್ತೊಂದಿಲ್ಲ ಬರ್ಡೇ ಪಾರ್ಟಿ ಅವನೊಂದು ಈ ಕುಳಿತು ಒಂದು ನಾನು ಬೆಗ್ಲು ಏನು ಮಜಾ ಮಲ್ತೊಂದಿಲ್ಲ ರೀ ಯಾನ್ ಪಕಾಡೆ ದಿನ ರಾತ್ರಿ ಬೆಂದದು ನಿದ್ರೆ ಗಜ್ಜರ್ದು ಮಲ್ತದು ದುಡ್ಡನ್ನು ಪೂರಾಕ್ಲೇ ಕೊರದು ಎನ್ನ ಜೋಕ್ಲ ಅವನು ಮಜಾ ಮಲ್ತೊಂದಿಲ್ಲ ರೀ ಯಾನ್ ಪಕ್ಕಡೆ ತಿರ್ಗೊಂದಿಲ್ಲ ಶರೀರ ಲಜ್ಜಿ ಮಜಾ ಅನ್ಪೇರೆ ಶರೀರ ಪೋತನು ಆಡೆ ಅಂಚಿನ ಪರಿಸ್ಥಿತಿ ಅಂಚಾದ ನಮಕ್ ಹೂ ಆವಡು ಸ್ವರ್ಗ ಬೋಡ ನರಕೋಗ್ಬೋಡ ಅಂತ ಕುಳೆ ಆದ ತಿರುಗೋಡ ಮೂಜಿ ಆಪ್ಷನ್ ಉಂಡು ಸೊ ಯಾನೋ ಆಪ್ಷನ್ ಎಂಚಿನ ಬಂಡ ಎನ್ನಂಜಿ ಸ್ವರ್ಗೋಗ ಎನ್ನ ಒಂಜಿ ಟಿಕೆಟ್ ಗ್ಯಾರಂಟಿ ಅಂಕ ನಾವು ಗ್ಯಾರಂಟಿ ಸ್ವರ್ಗ ಒಂಜಿ ಟಿಕೆಟ್ ಎನ್ನ ಕನ್ಫರ್ಮ್ ಫಸ್ಟ್ ಕ್ಲಾಸ್ ಟಿಕೆಟ್ ಅವಲ ಏನಿತ್ತ ಎಂದು ಮಲ್ತಿ ಹೋಕ ಅಂಚಾದಪ್ಪನಾಗ
ಮೂಲು ಕೂಡೊಂಜಿ ಚೇಜ್ ಕೂಡೊಂಜಿ ವಿಷಯ ಪಂಡ ಮುಲ್ತ ಮಧುರದ ಹಾಡು ನಮ್ಮ ಹಿಂದೂ ಧರ್ಮದ ವಿಷಯ. ಗಣಪತಿ ದೇವರ ನಿಖಿಲ್ ತೂಯಿನಾಗಲುಂಡ ಮೂಲು ತೂತಾರ ರಾತ್ರಿ ಎಲ್ಲ ದೊಜ್ಜವು. ಹಾಂ ನಾನು ಕೆಲವು ಸರ್ತಿ ಒಂಜಿ 10 ಸರ್ತಿ ಬಂಡೇನು ಗಣಪತಿ ದೇವರನ್ನ ಎದುರದ ಸರಳ ದೆಪ್ಪಲೇನು ಒಂಚೂರು ಲೈಟ್ ಪಡಲಿ. ನಮ್ಮ ಹಿಂದುಲು ನಮ್ಮ ಮೂರ್ತಿ ಪೂಜೆ ಮಲ್ಪನಾಕ್ಲು ಮೂರ್ತಿ ಪೂಜೆ ಮೂರ್ತಿ ತೂವಂದ ಪೂಜೆ ಅನ್ಪಣಕ ಅಲ್ಲಾಹು ಮಾಡೋದು ಮೂಲ ದಾಯ ದಿಕ್ಲೆ ಒಂಜಿ ಮೂರ್ತಿ ತೂದು ಪೂಜೆ ಅನ್ಪರಿಚ ಹಿಂದುಲ ನಮ್ಮ ಸಿಸ್ಟಮ್ ಎಂಚಿನ ಅದೇ ಸಿಸ್ಟಮ್ ಹಿಂದೂ ಸಿಸ್ಟಮ್ ಎಂಚಿನ ಬಂಡ ಗಾಳಿಯಿಂದ ನಮ್ಮ ತೋಜಿ ಗಾಳಿ ಅನುಭವ ಆಡಂಡ ಆ ಫ್ಯಾನ್ ತಿರುಗೋಡು ಅಪ್ಪಂಡ ಆ ಫ್ಯಾನ್ ಬಂಡ ಒಂಜಿ ಮೂರ್ತಿ ಲೆಕ್ಕ ಆ ಮೂರ್ತಿ ಇತ್ತನೇ ನಮಕು ದೇವರನ್ನ ಒಂಜಿ ಕಾನ್ಸಂಟ್ರೇಷನ್ ಆಪಣ ಮನಸ್ಸು ಆಯ್ತು ಮೂರ್ತಿ ದೇವರಿಜ್ಜರು ದೇವರ ಬಂಡ ಪರಮಶಕ್ತಿ. ಗಣೇಶ ಆದಪ್ಪು ಶಿವಶಕ್ತಿ ಆದಪ್ಪು ದೇವಿ ಶಕ್ತಿ ಆದಪ್ಪು ಶಕ್ತಿ ಉಂಡು ಅವು ನಾವು ಮೂರ್ತಿಡು ನಮ್ಮ ಮನವರಿಕೆ ಮಲ್ತ ಇನ್ನೊಂಜಿ ಇನ್ನೂ ಮಲ್ಪನಂಚಿನ ವಿಷಯ ಮೂಲು ಐನು ಚೇಂಜ್ ಮಲ್ಪಲೆ ಇನ್ನೊಂದು 10 ದಿನ 10 ಸರ್ತಿ ವಿನಿ ಅನ್ಬಂತೆ ವಿ ಡೋಂಟ್ ಚೇಂಜ್ ನಾವು ಬದಲಾವಣೆ ಪೂಜ ನಾವು ಹೀಗಿರುವುದೇ ಸ್ವಾಮಿ ನಾವಿರುವುದೇ ಹೀಗೆ ಸ್ವಾಮಿ ಇನ್ನೊಂದು ಬೆಚ್ಚಾರತನ ನಮಗೆ ಹೀಗೆ ಆಗಬೇಕು ಕಂಡಿಗೆರೆ ಯಾಪ ಚೇಂಜ್ ಮಲ್ಪರ ಇನ್ನು ಈನಿಗೆ ಹತ್ತಲೆಗೆ ಚೇಂಜ್ ಮಲ್ಪರಿಗೆ ಕೈ ತಪ್ಪಾಳೆ ಸರಿ ನಾನು 10 ಸರ್ತಿ ಅಂತ ಇರ ಆ ಮೂರ್ತಿ ತೋಜೋಡು ಆಯ್ತು ಎದುರ್ದು ಸರಳದ ಎತ್ತು ಬಿಡ್ಲಿ ಅವೊಂಜಿ ಜೈಲ್ದಲ್ಲೇ ಕಾತ ನಾವು ಎಂಚಿನಾದನು ಪನ್ನೀರ್ ಅವಂದ್ಯಾನ ಆ ಶಬ್ದ ఆయన దాయి దేవరేను ఉలాయి పాడారు ఆరేకి పిదాయితు ఉన్నాక నమ జైలు ఎత్తలేక తోచు ఆరేగి ఆ సరళ దాయి పాడతారు అయినట్టు అయిన తెప్పులే ಒಂಚೂರು ಲೈಟ್ ಬರೋಡು ಮೂರ್ತಿ ತೋಜೋಡು ಅನ್ಪಣ್ಣ ವಿಷಯ ಒಂದು ಒಂಜಿ ದೇವಸ್ಥಾನಕ್ಕೆ ಸ್ವಾಮಿಲ್ಲ ಪಾಯ ವಿ ಶುಡ್ ಚೇಂಜ್ ಬದಲಾವಣೆ ಅಗತ್ಯ ಅಂದನ ನಮ್ಮ 2000 5000 ಇತಿಹಾಸ ಬತ್ತೊಂದು ಐನೇ ಬತ್ತೊಂದು ಬಾರಿ ಅಭಿಜಿ ಇನ್ನಿತ್ತ ಜನಕ್ಕೆ ಬದಲಾವಣೆ ಬೋರ್ಡು ಬದಲಾವಣೆ ನಾವು ಮಲ್ಪುಜ ಬದಲಾವಣೆ ಒಂಜಿ ಸ್ವಾಮಿಲ್ಲ ಅನ್ಲ ಅದೇ ಕೊಂಡವ್ರದ್ದು ಸ್ವಾಮೀಜಿಲ ಅಲ್ಲ ಒಂಜಿ ದೇವಸ್ಥಾನ ಹೋಯ ದೇವಸ್ಥಾನ ಬಂದಾಗ ಅವಳು ಉಲಾಯಿ ಪೋಂಡ ಶರ್ಟ್ ತೆತ್ತುಬೋಡು ಬನಿಯನ್ಲ ಪೆರಲಿಗೆ ಸ್ವಾಮಿಲು ಸೀದಾ ಉಲಾಯಿ పోయారు ಆರೆಗೆ ಲೈಸೆನ್ಸ್ ಉಂಡೆ పోయారు ಯಾನ್ ಪಿದಾಯಿ ಸ್ವಾಮಿಲೆ ಇರುವೆ ಪೋದು ಬರ್ತಾರೆ ಯಾನ್ ಮೂಲೆ ಒಳ್ಳೆ ಪಿದಾಯಿಡು ಅಂದಾಕಲ್ನಾಕ ಸಿಸ್ಟಮ್ ಬಂಡೆ ಯಾಮಂಡೆ ಇಂಚಿನ ಸಿಸ್ಟಮ್ ಒಪ್ಪಂದು ಸಿಸ್ಟಮ್ ಚೇಂಜ್ ಮಾಡ್ಬಿಳೆ ಶರ್ಟ್ ತೆಪ್ಪು ದಾಯಬೋಡು ಅಂಡಾನು ಕೆಲವು ದೇವಸ್ಥಾನಕ್ಕೆ ಅನ್ಪೊಂದುಪ್ಪೆ ಅವಳು ಶರ್ಟ್ ಉಲಾಗಿ 3 ಲಕ್ಕಿಲಿ ಮಧುರುಡು ಆ ಸಿಸ್ಟಮ್ ಇಚ್ಚಿ ಅವೊಂದು ಎಡ್ಡೆ ಕೆಲಸ ಆತ ಮಧುರುಡು ಸಿಸ್ಟಮ್ ಶರ್ಟ್ ತೆತ್ತು ಒಪ್ಪನ ಸಿಸ್ಟಮ್ ಇಚ್ಚಿ ಮೂಳು ಕೆಲವು ದೇವಸ್ಥಾನ ಶರ್ಟ್ ತೆತ್ತು ಒಪ್ಪನ ಸಿಸ್ಟಮ್ ಸೌತ್ದ ಬಿಮಾರಿಂದು ಸೌತ್ ಪ್ರಾಬ್ಲಮ್ ಮತ್ತೆ ಇಡ್ಲ ಸೊ ಐದಕ್ಕೆ ಅಂಕಲ್ ಐನು ಚೇಂಜ್ ಮಲ್ಪಾಯ ಆ ದೇವಸ್ಥಾನೋಡು ಸ್ವಾಮಿಲು ಪಂಡೇರು ಎಲ್ಲ ಬಂಡೆ ಮುಕ್ಕಾಕಲಿ ಚೇಂಜ್ ಮಾಡ್ತಾರೆ ಒಂದೇ ದಿನಟ್ಟು ವಾಪಸ್ ಸಿಸ್ಟಮ್ ಚಾಲು ಬಂಡೆ ತಂತ್ರಿಲು ಐಕು ವಿರೋಧಾಗೆ ದಯಬೇಡ ತಂತ್ರಿಲು ಬಂಡೇರ ಅವು ದುಂಬದ ನಮ್ಮ ಒಂದು ಇತಿಹಾಸ ದುಂಬದ ನಮ್ಮ ಪರಂಪರೆಯನ್ನು ಚೇಂಜ್ ಮಲ್ಪರೆ ಸಾಧ್ಯ ಜಿ ಶರ್ಟ್ ತೆತ್ತದೆ ಪೋಡು ಅಂದು ಕೂಡ ವಾಪಸ್ ಚಾಲು ಮಾಡ್ತಾರೆ ಅದೇ ಸ್ವಾಮಿ ಚಾಲು ಮಾಡ್ತಾರೆ ಅಕಲಿಗೆ ಆಯ್ಜೋ ಈ ಶರ್ಟ್ ತೆತ್ತದ ಪೋಪನ ಲಾಜಿಕ್ ಹೆಂಗೆ ಗೊತ್ತಾಯ್ತು ಎಂಚಿನ ಲಾಜಿಕ್ ಅವು ಅಂಜೋಲೆಗೆ ಶರ್ಟ್ ತೆತ್ತು ಬೋಡಿಗೆ ಪಂಜೋಲೆಗೆ ಹಣ ತೊಂದರೆ ಎಂಚಲ ಬೋಡಿ ಹಾಂ ಖಾಲಿ ಅಂಜೋಲೆಗೆ ದಯ ಈ ಸಿಸ್ಟಮ್ ತಂದು ಹಾಣೆ ಯಾನ್ ಹೊರಪೋನಾಗ ಒಂಜಿ ಎನ್ನ ಎದುರುಡು ಒಂಜಿ ಅಂಜೋ ಉಂಡು ಈ ತೋರ ಕಪ್ಪು ಬಂಜಿ ನೇಲೊಂದುಂಡು ಅವು ತೋಜುನು ಶರ್ಟ್ ತೆತ್ತೇವ್ಕ ಅವು ಒರೆಸೊಂದು ಪೊಂಜೋಲ್ಲ ಒರೆಸೊಂದು ಅಂಜೋಲ್ಲ ಒರೆಸೊಂದು ಪೊಂಜೋಲ್ಲ ಸೀರೆಲ್ಲ ಹಾಳು ಚಂಡಿ ಈ ಬೇಗರಡು ಆಯ್ತಾ ಈ ಸಿಸ್ಟಮ್ ಬೋಡ ನಮಕು ಈ ಸಿಸ್ಟಮ್ ಮತ್ತು ನೆನೆಸಿ ಬದಲಾವಣೆ ಮಲ್ಪನ ಅಗತ್ಯ ಉಂಟು ಬದಲಾವಣೆ ಆಪುಚಿ ನಮ್ಮೇಟು ನಮ್ಮ ಹಿಂದೂಲು ಒಗ್ಗಟ್ಟಿಜ್ಜ ಹೆಂಗೆ ಕೊಂಚ ಮುಲ್ತ ಸರಳ ದೆಪ್ಪೇರಾಯ್ಚಿ ನಿಖಲು ಶರ್ಟ್ ಪಾಟೇರೇಂಚ ಕೊಂಚ ಸರಳ ದೆಪ್ಪೇರಾಯ್ಚಿ ಹೆಂಗೆ 10 ಸರ್ತಿ ಉಂಡೆ ಬ್ರಹ್ಮಾಲ ಶೋಧುಮ್ಮು ದೆತ್ತಾರೆ ಕತ್ತಲೆ ಬರ್ಪೇರ ಪಗೆರೆ ಆಪುಜಿರಾ ಕತ್ತಲೆ ಬರ್ಪೇರಿಗೆ ಮೆಲ್ಲ ಸೊ ಅಂಚಪ್ಪನಾಗ ಹಿಂದೂ ಸಿಸ್ಟಮ್ಗಳು ಬದಲಾವಣೆ ಆಪನ ಅಗತ್ಯ ಉಂಡು ಹಿಂದೂ ದೇವಸ್ಥಾನಗಳು ಚೇಂಜ್ ಆಪನ ಅಗತ್ಯ ಉಂಡು ಐಕ್ಯ ಎಂಕಲ್ ಸಪೋರ್ಟು ಹಿಂದೂ ದೇವಸ್ಥಾನಗಳು ಚೇಂಜ್ ಆಪನ ಅಗತ್ಯ ಉಂಡು ಐಕ್ಯ ಎಂಕಲ್ ಸಪೋರ್ಟ್ ಇಲ್ಲ ಮಾಡಿ ಇಂಚಿನ ಈ ಓಲ್ಡ್ ಸಿಸ್ಟಮ್ಗೆ ಎಂಕಲ್ ಸಪೋರ್ಟ್ ಇಜ್ಜ ಓಲ್ಡ್ ಸಿಸ್ಟಮ್ಗೆ ವಿ ನೀಡ್ ಚೇಂಜ್ ದಯಬಂಡ ನನದ ಜನಾಂಗ ಬರ್ಪನಾಕಲು ಇಂದೇನು ಮಾತ ಒಪ್ಪುನು ಜೇರು ಬುಕ್ಕಾಕಲು ಬರ್ಪು ಜೇರು ಅಂಚಿನ ಸಿಸ್ಟಮ್ ಇತ್ತು ನಾಡಿ ನನ್ನದು ಜನಾಂಗ ನೆಕ್ಸ್ಟ್ ಜನ್ರೇಷನ್ ಬರ್ಪೇರ ಬರ್ಪು ಜೇರು
ನಿಖಲ್ನಲ್ಲೇ ಕೊಡು ಮಲ್ತಂದು ಪುಳಿ ಎಂಕ್ಲು ಅವ್ರು ಬಿಜಾನ್. ಸೊ ದಟ್ ನೀಡ್ಸ್ ಟು ಬಿ ಚೇಂಜ್. ಅಂತೂ ಇಂತೂ ಈ ಕ್ಷೇತ್ರಗೂ ಎನ್ನದ ಅಪ್ನಾಥ್ ನಾನು ಇನಿ ಅಕ್ಲಿನ ಮಾತ ಸ್ಮರಣೆ ಅಲ್ಪೆ ಡಿ ಕೆ ಮಧುರ್ ಅವರೇ ಮತ್ತು ಎಲ್ಲ ಮಾತೆರೆಗಳ ಕೆ ಕೆ ಶೆಟ್ಟಿ ಕೆ ಕೆ ಅಣ್ಣಡೆ ಏನು ಬಂತ ಎರಡ ಎಂಕ್ ಒಂಜಿ ಎರಡು ಮೂಜಿ ಕಡೆ ಏನು ಬಂಡೆ ಐ ಲವ್ ಯು ಬಂಡೆ ನಾನು ಅರೆಡೆ ಎಂಕ್ಲ ಅರೆಗಳ ಭಾರಿ ಪ್ರೀತಿ ಅವು ಕಣ್ಣು ತಾಗಡು ಕಣ್ಣು ಹುಟ್ಟು ನಾವು ಇತ್ತ ಆರೇನು ತುಂಡ ಹೆಂಗೆ ಕಾಪುಜಿ ಇನ್ನೊಂದು ತುಂಡ ಆರೆ ಕಾಪುಜಿ ಅಂದು ಆರೆಗನ್ನ ಮಿತ್ತದ ಸಂಶಯ ಎಂಕ ಸಂಶಯ ಜನ